ದೈವದ ನಡೆ ಈ ಲೇಸದ ಪ್ರಾಯೋಜಕರು ಸೈಕಲ್ ಪ್ಯೂರ್ ಅಗರಬತ್ತಿ, ಸಂತೋಷ್ ರೈಸ್ ಮಿಲ್ಸ್ ಪ್ರೈವೇಟ್ ಲಿಮಿಟೆಡ್ ದಾವಣಗೆರೆ, ಆಭರಣ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು. ಸಂಪುಲ್ಲ ಜಾಗೆ ವೈಪುಲ್ಲ ಸೀಮೆ ನೀರುಗಳ ನಿರಳುಗಳ ಇನ ಇತ್ತಿನಂಚಿತ್ತಿನ ಮಮಲ್ಲ ಕಾರಣಿಕದ ನೆಲ ತುಳುವ ನೆಲ. ಜಗತ್ತದ ದೇವರೆ ಕೋಣೆ ಭಾರತ, ಭಾರತದ ದೇವರೆ ಕೋಣೆ ತುಳುವ ನೆಲ. ಅಂಚಿತ್ತನ ತುಳುವ ನೆಲಟ್ಟು ನಮ್ಮನ ಮಾತೆರೆಲ್ಲ ತಾಂಕಂಡ ತಮ್ಮಲೆ ಅದು ಪೆದ್ದಂಡ ಅಪ್ಪೆ ಅದು ಕಾಪುದೀದು ಕಾತೊಂದು ಬರ್ಪನಂಚಿತ್ತಿನ ಈ ನೆಲತ ಕಾರ್ಣಿಕದ ಸತ್ಯ ಚಿತ್ತೊಳ್ನ ಮೂಲ ನಡೆಕೆ ಪೋವಡು. ಆ ನಡೆತ ಕಾರ್ಣಿಕದ ಪೊಲಬುಲೆನು ಪೂರ ತೆರೆಯೋನುಡು ಅವಿನ ಜಗತ್ತಿಗೆ ಪಟ್ಟುಡು ಪನ್ಪುನ ಮಲ್ಲ ಅಂಗಡು ನಮ್ಮ ಟಿವಿ ಕಟಿನಂಚಿತ್ತಿನ ಪೊರ್ಲ ಕಂಠದ ಕಾರ್ಯಕ್ರಮ ದೈವ ನಡೆ ಕಾರ್ಯಕ್ರಮ. ವೀಕ್ಷಕ ಬಂಧುಳು ನಮಯಿನಿ ಬತುಂತಿನಂಚಿತ್ತನ ಜಾಗೆ ಅತ್ತೂರು ಕೆಮ್ರಾಲು ಪ್ರದೇಶಗ ನಮ ಬೈದ. ಅತ್ತೂರು ಕೆಮ್ರಾಲು ಪ್ರದೇಶಡ್ ಬಾರಿ ವಿಶೇಷವಾದ ಮೂಲ್ಯರ ಬೈಲು ಪಣಪುನಂಚಿತ್ತಿನ ಒಂಜಿ ಜಾಗೆ ಉಂಡು. ರಾಯರೆ ಚಾವಡಿ ಆರಾಧನೆ ಮಲ್ತೊಂದು ಬರ್ಪುನಂಚಿತ್ತಿನ ದುರ್ಗಾರಾಧನೆ ನಡಪುನಂಚಿತ್ತಿನ ರಾಯರ್ನ ಮನೆತನದ ಚಾವಡಿಂಡು. ಅತ್ತೂರು ಕೊಡೆತ್ತೂರುಡು ಮೆರೆಪುನಂಚಿತ್ತಿನ ಅರಸು ಕುഞ്ഞിರಾಯರ್ನ ಸಾನ್ನಿಧ್ಯ ಉಂಡು. ಐತ ನಡುವಾಗುಡು ತೋಜುನಂಚಿತ್ತಿನ ನಮಕ್ ಮೂಲ್ಯರ ಬೈಲದ ನಡೆಕ ನಮ್ಮ ಬೈದ ಮಮಲ್ಲ ಕಾರ್ಣಿಕದ ಕ್ಷೇತ್ರ ಓಡೆ ಮುಟ್ಟ ಕಾರ್ಣಿಕ ಮೆರೆಪುನ ಕ್ಷೇತ್ರಂದ ಕೇಂಡ ಮೂಲು ಮಾತ ಸೀಕು ಸಂಕಡಗು ಮರ್ದ ಮೂಲಿಗೆ ಫಲಿತೊಗು ಬರ್ಪನಂಚಿತ್ತಿನ ಕ್ಷೇತ್ರ ನೆನೆತಿನಂಚಿತ್ತಿನ ವಾ ಕಷ್ಟೊಗುಲ ನಂದಾದೀಪದ ಬೊಳುಪುನು ಅರ್ಲಾಯಿ ನಡೆ ಮಾತ ಕಷ್ಟ ದೂರ ಆಪಿನಂಚಿತ್ತನ ಕ್ಷೇತ್ರ ಬಲೆ ಅಂಚಿತ್ತಿನ ಕಾರ್ಣಿಕದ ನಾಗಬೆರ್ಮೆರಿತ್ತಿನಂಚಿತ್ತನ ಆಲಡೆ ಕಾಂತೇರ್ ಜುಮಾದಿ ಬೊಕ್ಕ ಪರಿವಾರ ಸತ್ಯೊಳಿತ್ತಿನಂಚಿತ್ತಿನ ಪುಣ್ಯ ನಡೆತುಳೆ ನಮ್ಮ ಪೋಕ ಆ ಕ್ಷೇತ್ರದ ಕಾರ್ಣಿಕದ ಪೊಲಬಲೆಯನ್ನು ತೆರೆಯೋದು. ನಮ್ಮೊಟ್ಟಿಗೆ ಗೌರವಾನ್ವಿತ ಭರತರಾಯರುಲ್ಲೇನೆ ಪ್ರಾಯ ಎಲ್ಲಿ ಅಂದಾಂಡ್ಲ ವೃತ್ತಿಡ್ ಅಡ್ವೊಕೇಟ್ ಅಂದಾಂಡ್ಲ ಆರು ತನ್ನ ವಂಶವಾಹಿನಿಡು ಬತ್ತನಂಚಿತ್ತಿನ ಹಿರಿಯಾಕುಲ ಆರಾಧನೆ ಮಲ್ತೊಂದು ಬತ್ತಿನ ದೈವ ಬೊಕ್ಕ ದೇವರು ನಾಗದೇವರು ಮನೆ ದೇವರೇನೆ ಆರು ದೇವರಾದ ಆರಾಧನೆ ಮಲ್ಪನ ತನ್ನ ಅಪ್ಪೆ ಲೆಕ್ಕ ಆರಾಧನೆ ಮಲ್ಪನಂಚಿತ್ತಿನ ಒಂಜಿ ಬ್ರಹ್ಮಸಭೆ ನಮ್ಮ ಭರತರಾಯರನ ಬಾಯಿಡಿಗೆ ಎನ್ನಾಗನೇ ಅವು ಭಾರಿ ಪೊರ್ಲು ಭರತರಾಯಡ ಪಾತಿರಾಗ ಭರತರಾಯರು ಸೊಲ್ಮೆ ನಮ್ಮ ಭಾರಿ ಪ್ರಾಚೀನವಾಯಿನಂಚಿತ್ತನ ಮಣ್ಣೊಂದು ಈ ಕ್ಷೇತ್ರಡು ನಿಕಲು ಬತ್ತು ನಕಲು ಈ ಚರಿತ್ರೆ ನಂಗೆ ಪರದೆ ನನ್ನ ಪಿಜ್ಜರಿಗೆ ನಾವು ದುಂಬು ಇತ್ತೀನಿ ಕುಬೇರೂರು ಮುಲ್ಕಿ ಸ್ವಲ್ಪ ಕುಬೇರೂರು ಇತ್ತೀನಿ ನನ್ನ ಪಿಜ್ಜರಿಗೆ ಕನಟು ಬದ್ದದ್ದು ದೇವಿ ಬತ್ತು ಬನ್ನಿ ಇಂಚಿನವಳು ಏಲಮ್ಮ ಒಂದೊಂದು ಈ ಪೋಲ ಬಂದು ಪ್ರೇರಣೆ ಕೊಟ್ಟು ಆಲಕ್ಕ ಮನದಾನಿ ಬರ್ತದೆ ಈ ಜಾಗ ಬಂದಾಗ ಏಲಮ್ಮ ಇರ್ತೇನೆ ಅಂಚ ಆ ಏಲಮ್ಮಡು ಆ ಲಕ್ಕನ ಮುಲ್ಯ ನಕ್ಕನ ಜಾಗ ಎಂಕು ಏಲಮ್ಮಡು ದೆತ್ತು ಈ ಏಲಮ್ಮಡು ದೆತ್ತಂದು ಇಡೆ ಬರ್ತದೆ ನಿಕಲು ಇಲ್ಲು ನಿರ್ಮಾಣ ಮಾಡ್ತಾರೆ ದೇವರಿನ ಪುರ ಆರಾಧನೆ ಮಾಡ್ತಾರೆ. ಈ ದೈವಳು ಪುರ ಎಂಚ ಆರಾಧನೆ ದೈವ ಕೊಂಡ ಮೂಲೆಯರ್ ನಾಲ್ಕನ ಮೂಲಸ್ಥಾನ ಮೂಲೆ ಎತ್ತಿನ ಅಂತಾರೆ ಆಕಳು ಬರುವಂತೇಳಿ ಅಂಚ ಐತ ಎಂಕುಲೆ ಪೂಜೆ ಪುರ ಪುನಸ್ಕಾರ ಎಂಕುಲೆ ಮಲ್ತೊಂದೆ ಅಂತಾರೆ ಆ ದೈವದ ಮೂಲೆ ಎಂಕು ಮಲ್ತೊಂದೆ ಪೂರ ದೈವ ನಮ್ಮವರು ಮೈಸಂದಾಯ ಕಾಂತಿ ರುಮಾವತಿ ಅಣ್ಣಪ್ಪ ಪಂಜುರ್ಲಿ ಬೊಕ್ಕ ಸ್ಥಳ ಪಂಜುರ್ಲಿ ಬೊಕ್ಕ ದೇವೇರ ಮೂಲೆ ಪುನ ಬನೋಟು ನಾಗದೇವರು ಬ್ರಹ್ಮ ಕ್ಷೇತ್ರಪಾಲ ನಂದಿಕೇಶ್ವರ ಬೊಕ್ಕ ರಕ್ತೇಶ್ವರಿ ನಮಕ್ ನಮ್ಮ ನಡೆಟ್ ನಿಕಲ್ನ ಇಲ್ಲದುಳ ಇಲ್ಲ ದೈವಳುಳ್ಳೆ ಸತ್ಯ ದೇವತೆ ಬೊಕ್ಕ ಪರಿವಾರ ದೇವತೆ ಇಲ್ಲದುಲ್ಲ ಇಲ್ಲಿ ಪ್ರಧಾನ ಇಂಕಲ್ನ ದುರ್ಗೆ ಪ್ರಧಾನ ರಾಜರಾಜೇಶ್ವರನ ಆರಾಧಕರು ಇರ್ನ ಹಿರಿಯ ಆಕುಲಿಡೆ ಆರಾಧನೆ ಮಲ್ತೊಂಬತ್ತೇರು ಅರ್ನ ಹಿರಿಯ ಏನಾರನ ಪುದರ್ದಾದೆ ವೆಂಕಟರಾವ್ ವೆಂಕಟರಾಯರು ಇಡೆ ಬನ್ನಗ ಆರಾಧನೆ ಮಲ್ತೊಂತಿನ ಕ್ರಮಕ್ಕುಲೆಂಚೆತ್ತನ ಅಪ್ಪಾಗ ಜೀರ್ಣೋದ್ಧಾರ ಆದಿತ್ತು ನಮ್ಮ ನೆಲಟೆ ಅಲ್ಲದ ಇದು ಐಕೆ ಪೇರು ಮೈತು ಅಂತೆ ಐದು ಬೊಕ್ಕ ಕ್ರಮೇಣ ರಘುನಂದನ್ ರಾಯರನ ಕಾಲಡ್ಲ ಅಂಚೆನಿತ್ತಿ ನಮ್ಮ ನೆಲಟೆ ಕಲ್ಲದಿದ್ದು ಬೊಕ್ಕ ದೈವಲಾತಿ ಕಲ್ಲಡೆ ನಮ್ಮ ಪೂದಿದ್ದು ನಮ್ಮೊಂದಿತ್ತು ಒಂದು 14 ವರ್ಷದ ಪಿರಾವು ನಮ್ಮ ಸಣ್ಣ ಪ್ರಶ್ನೆಗೆ ಇದ್ದು
ಜೀರ್ಣೋದ್ಧಾರ ಆವುಡು ಮಣ್ಣಂದು ಐಬಕ್ಕ ನಮ್ಮ ಇಂಚ ಜೀರ್ಣೋದ್ಧಾರ ಮಲ್ತೀನಿ 5 ಬೊಕ್ಕ ಮುಗಪುರ ಮಲ್ಪಾದು ನಮ್ಮ ಸಂಕ್ರಾಂತಿ ಬರುತ್ತೆ ತಿಂಗಳು ಸಂಕ್ರಾಂತಿ ಕಟ್ಪು. ಹಾಂ ಹಾಂ. ಈ ಮೈಸೂರು ಅರಮನೆಗಳ ನಿಕ್ಲ ಮನೆತನಗಳ ಸಂಬಂಧ ಉಂಟು ಬಂದ ನನ್ನ ಅಜ್ಜಿಯರು ಮೈಸೂರು ಅರಮನೆಯಿಂದ ವೈದ್ಯರಾದಿತ್ತು. ಮರ್ದಮೂಲಿಗೆ ಕೊರಪ ಅಂದ್ ಮದ್ದು ಬೊಕ್ಕೊಂಜಿ ಅನ್ನ ಬೊಕ್ಕೊಂಜಿ ಅಜ್ಜಿಯರು ಭೋಜರಾಯರು ಆಗ ಅಲ್ಪ ಕುಸ್ತಿ ಪಟ್ಟು ಆದಿತ್ತು. ಹಾಂ ಹಾಂ ಹಾಂ. ಮೈಸೂರು ಅಂದ್ ಮೈಸೂರು. ಹಾಂ ಹಾಂ. ಇತ್ತೆ ಆ ಒಂಜಿ ವೈದ್ಯಕೀಯ ವೃತ್ತಿ ಬೊಕ್ಕದಲ್ಲ ದುಂಬುಕೊನೆಯರ ಮರ್ದಮೂಲಿ ಎಲ್ಲ ಚಿಕ್ಕಪ್ಪ ಗೊರು ಅಂತ 5 ಬೊಕ್ಕ ಇತ್ತು ಏರ್ಲಿತ್ತು. ಹಾಂ ಹಾಂ. ಮೂಲು ಮರ್ದಮೂಲಿಗೆ ಕೊರೊಂದಿತ್ತನ ಪರಂಪರೆ ಅಂದ್ ಪರಂಪರೆ ಐತದಾಲ ನಮ್ಗೆ ಕುರುಹುದಾಲ ಉಂಡ ಕೊರೊಂದಿತ್ತನ ಕುರು ಪಂಡ ದುಂಬುದ ಮೂಲಿಕೆ ಬರೋ ಇತ್ತಂದೆ ಹೆಚ್ಚು. ಒಂದು ಮೂಲು ನಮ್ಮ ದೇವರಿಗೆ ಬೊಕ್ಕ ದೈವಳಿಗೆ ವಾ ರೀತಿದ ಪೂಜೆಗಳನ್ನು ನಮ್ಮ ಸಂದಾಯಿತ ಮಾಡ್ತಾರೆ. ನಮ್ಮ ಡೈಲಿ ನಿತ್ಯ ದೇವರಿಗೆ ಪೂಜೆ ಹಾಕೋದು ಎಲ್ಲ ಮೂಲು ನಿತ್ಯ ದೇವರಿಗೆ ನೀರು ಮೈತಿದ್ದು ಪೂದೀಪುಂಡು ಬೊಕ್ಕ ದೀಪ ಉಂಟು. ದೀಪ ಐದು ದಿನಾಲು ತುಪ್ಪ ದೀಪ ದೇವರಿಗೆ ಉಂಟು. ಅಂಚನೆ ವಿಶೇಷವಾದ ರಕ್ತೇಶ್ವರಿಗೆ ನಮ್ಮ ಆರೋಗ್ಯದ ಸಮಸ್ಯೆ ಇತ್ತಂದ ಅಥವಾ ಓವೇ ಸಮಸ್ಯೆ ಇತ್ತಂದ ಅಂದಲ್ಲ ರಕ್ತೇಶ್ವರಿಗೆ ನಮ್ಮ ಒಂದು ಪ್ರಾರ್ಥನೆ ಮಾಡಿದು ಗುಲಾಬಿಲ್ಲ ಬೊಕ್ಕ ಮಲ್ಲಿಗೆಲ್ಲ ಹೂ ಕೊಡ್ತಾ ಮಾಡಿ ಸಂಕಲ್ಪ ಮಾಡಿದ ಅಂದ ಬೇಲೆ ಹಾಕು ಸುಮಾರು ಜನಕ್ಕೆ ಬೇಲೆ ಹಾತನು ಆರೋಗ್ಯ ಸುಧಾರಣೆ ಬೈತಾನೆ. ಐಸಿ ಹೊಡಿತಾನೆ ಹಾಕುಲ್ಲ ಡಿಸ್ಚಾರ್ಜ್ ಆದ ಇತ್ತೆಲ್ಲ ಉಳ್ಳಿ. ರಕ್ತೇಶ್ವರಿಗೆ ನಮ್ಮ ಆರೋಗ್ಯ ಕೊರೋನಂಡ ಮಲ್ಲಿಗೆ ಕೆಂಪು ಗುಲಾಬಿ ಕೊರಪೆ ಬಣ್ಣ ಪರಕೆ ಬಣ್ಣ ರಕ್ತೇಶ್ವರಿ ಬೊಕ್ಕ ಮೂಲೊಂಜಿ ನಂದಾ ದೀಪದ ಒಂಜಿ ಪರಕೆ ಉಂಟು ಅವು ಆ ರೀತಿ ಅವ್ರದೀಗ ಆಯ್ತು ಓ ಸಂಕಲ್ಪ ಮಾಡ್ತದ್ದು 48 ಮಂದಿ ನಂದಾ ದೀಪ ಸೇವೆ ಕೊಡ್ಪೆ ನಮ್ಮ ಬೇಲೆ ಹಣ್ಣನ್ನ ಆಟ 48 ಮಂದಿ ನಂದಾ ದೀಪ ಕೊಡ್ಪೆ ಸಂಕಲ್ಪ ಮಾಡ್ತೀನಿ ನಾನು ಅವು ಬೇಲೆ ಆಯಿ ಬೊಕ್ಕ ನಮ್ಮ 48 ಮಂದಿ ನಂದಾ ದೀಪ ಸೇವೆ ಕೊಡು. ಅವು ಏತು ಪರಕೆಲ್ಲ ನಾನು 3 ವರ್ಷದ ಬುಕ್ಕಿಂಗ್ ಉಂಟು ಇತ್ತು ಆಲ್ರೆಡಿ. ನಂದಾದೀಪದ ಪರಕೆನೆ 3 ವರ್ಷದ ಬುಕ್ಕಿಂಗ್ ಉಂಟು. ಆತ ಕಾರಣಕ್ಕೆ ನಮ್ಮ ಬೇರೆ ಬೇರೆ ಬುಕ್ಕಲಕ್ಕೆ 17 ಬೊಕ್ಕ ಯಾನ್ ಶುರು ಮಾಡ್ತೀನಿ 5 ಇತ್ತ ಕಂಟಿನ್ಯೂ ನಾನು 3 ವರ್ಷದ ಬುಕ್ಕಿಂಗ್ ಉಂಟು. ಐಟು ಕೂಡ ಒಂದು 3-4 ಜನ ಬಂತೀರಿ ಏರ್ನ ಇಜ್ಜಿಂದ ನಾನು ಉಂತಾ వచ్చి ಎನ್ನೆ ನಮಕಂತೂ ಕೊರ್ಪ ಒಂದು ಆಕ್ಲಿಗೆ ಆತು ಪ್ರೇರಣೆ ಕೊಡ್ತಿದ್ದೆ ಪರಕೆ ಆತ 3 ವರ್ಷದ ಪರಕೆ ಅತ್ತಂದೆ ನಮ್ಮ ಇಕ್ಕು ಬೋಡಿದ್ದೇನೆ ಎಣ್ಣೆ ಕಂತು ಕೊರ್ಪ ಅಂದ ಆಕ್ಲಿಗೆ ಒಂದು ಪ್ರೇರಣೆ ಕೊಡ್ತೀವಿ. ನಂಗೆ ದೈವಳಿಗೆ ಓಪುರ ಪೂಜೆ ಪುನಸ್ಕಾರ ದೈವಳಿಗೆ ಪನಿಹಾರ ಸೇವೆ ಪನಿಹಾರ ಸೇವೆ ಸಂಕ್ರಾಂತಿ ಸಂಕ್ರಾಂತಿ ಪ್ರತಿ ಸಂಕ್ರಾಂತಿ ಚೌತಿ ಬರ್ಬಲ್ಲ ಬೊಕ್ಕ ನಮ್ಮ ಪತ್ತನಾಜಿಗೆ ಭೂತದು ದೈವಳಿಗೆ ಭೋಗ ಕೊಡ್ತೇನೆ ಅವು ದಿನ ತೂವರದ್ದಿ ಪತ್ತನಾಜದ ನಿಯಮ ಆಯ್ತಾ ಕುಟುಂಬದ ಕುಲು ನಮ್ಮೊಟ್ಟಿಗೆ ಸಂಬಂಧ ಮೂಲೆಯವರ ಕುಟುಂಬದ ನಮ್ಮ ಕೈ ಜೋಡಿಸೋದು. ಈರ್ನ ಜೀವನಡು ಈರು ಪೂಜೆ ಕರಿತಿ ಬೊಕ್ಕ ಆಯಿನಂಚಿತ್ತನ ಕಾರ್ಣಿಕಲು ಐದು ದುಮ್ಮು ನಡತಿನ ಕಾರ್ಣಿಕಲು ಒಂದೊಂದು 2 ವಿಷಯ ಎಂಕಲೆ ನಾನು ಶುರು ಮಲ್ಪನಾಗ ಇಲ್ಲಿ ರಿನೋವೇಷನ್ ಮಲ್ಪನಾಗ ಎಂಕಲೆ ಪ್ರಶ್ನೆದಾರಿ ಬತ್ತಿ ಒಂದೇರು ಈರು ದೇವಿನ ಆರಾಧನೆ ಮಲ್ತು ಬೋಲಿ ಇಂಕಲೆ ಬುಡ್ದು ಪೋಯಿನಂಚಿನ ವಾಪಸ್ ಇಂಕಲೆ ಬರ್ಪುಂಡು ಐತ ಕುರುವು ಪಂಡನಾಡು ಎಂಕಲೆ ಕೋರ್ದ ಪಸಾನಾಡು ಅಲ್ಪ ಎಂಕಲೆ ಮರ್ಯಾದೆ ಇತ್ತೀನಿ ಲೆತ್ತೊಂದು ಇತ್ತೀಜೆ ಅವಳು ದಾನ ನಕ್ಲೆಗೆ ದಾದನ ಉಳ್ಳಾಯ್ಡು ಒಂದಾದು ಅವಳು ದಯ್ಯ ಪಂಡು ನಿಕ್ಕುಲತ್ತು ಎಂಕಲೆಗೆ ನೂಲು ಪಾರಿ ಸಂಸಾರ ನಿಕ್ಕುಲು ಬರೋಡು ಪಣ್ಣಾನ 5 ಬೊಕ್ಕ ಎಂಕ್ಲೆ ಲೆಪ್ಪರಸರು ಮಲ್ತಿ ಐಂತ ಬೊಕ್ಕ ಓಂಕಾರೇಶ್ವರಿ ಭಜನಾ ಮಂದಿರ ಅಂದು ತೂಕುರು ಅವಳು ಅಂಚನೆ ಎಂಕ್ಲೆ ಪಂಡ ಯಾನು ದುರ್ಗೆನ ಆರಾಧನೆ ಮಲ್ಪರ ಸುರಾಯಿ ಬೊಕ್ಕ ಬುಡ್ಡು ಪೋಯಿನ ಪೂರ ಎಂಕ್ಲೆಗೆ ಒಂಜೊಂದು ಜಾತಿ ಬರೋದು ಅಂಚೆ ಕೈ ತತ್ತು ಪೋಯಿನ ಪೂರ ನಿಖಿಲ್ನ ಹಿರಿಯಾಕ್ಲೆ ಕಾಲೋಡು ನಡತನಂಚಿತ್ತನ ಓಲ ಈ ಊರದ ಘಟನೆಲು ಯಾನು ಕೇಳದೆ ಪಿಲಿನ ಕೆರ್ತನ ಆಯ್ತ ಮರ್ಯಾದೆ ತೊಂದರೆ ನಕ್ಲಿತ್ತೇರೆ ಅಂದ ಎನ್ನ ಪಿಜ್ಜೆ ಅವರು ಪಿಲಿಬಾಬುರಾಯರು ಬಂಡ ಮೂಲ ಏರೆ ಮಾತಾಡಿ ಎಲ್ಲ ಗೊತ್ತು ಪಿಲಿಬಾಬುರಾಯರು ಬೊಕ್ಕ ಆರು ಪಿಲಿ ಕೆರ್ತಿನಾರು ಆ ಟೈಮು ಅದು ಆರಿಗೆ ಸನ್ಮಾನ ಎಲ್ಲ ಆತನು ಪಿಲಿ ಕೆರ್ತಿನ ಬೊಕ್ಕ ಎನ್ನ ಅಜ್ಜೆ ರಘುನಂದನ್ ರಾಯರು ಮದ್ದಲ ಕೊರಂತೀರು ಬೊಕ್ಕ ಪೆರ್ಮಾರಿಪುರ ಪತ್ತೊಂದಿತ್ತೇರು ಪೆರ್ಮಾರಿ ಭಟ್ರು ಬಂದು ಏರು ಕೆಂಡ ಮಾತಾಡಿ ಅದು ಗುರ್ತಾಯ್ತು ಏರು ಬುಧಾರ ಅಂತಿದ್ದೆ ನೆಟ್ ಪೆರ್ಮಾರಿ ಭಟ್ರು ಏರು ಅಂದಕ್ಕೆ ಅಂತ 5 ಬೊಕ್ಕ ಎನ್ನ ಚಿಕ್ಕಪ್ಪಲ ಪೆರ್ಮಾರಿಪುರ ಪತ್ತೊಂತಿ ರವೀಂದ್ರ ರಾಯರು ಅಂತೀರು 6 ಪೆರ್ಮಾರಿಪುರ ಪತ್ತೊಂತಿ. ಈ ಪ್ರಕೃತಿದ ಮಟ್ಟೆಳ್ಳಿತ್ತದು ಪಿಲಿತ ಉಪಟಳ ಆಯಿನ ಸಂದರ್ಭಡು ಆ ಪಿಲಿನ ಕೆರ್ದು ಇನಾಮುದೆ ತೊಂದಿನಾರು ಅಂಚ ಐತೊಟ್ಟಿಗೆ ನಮ್ಮ ಪೆರ್ಮಾರಿ ಪತ್ತುನ ಊರಿಗೆ ಉಪಕಾರ ಆಪನ ಊರ್ದಕ್ಲಿ ಸಂಕಷ್ಟ ಬಂದಾಗ ಮರ್ದಮೂಲಿಗೆ ಕೊಡ್ತಾನ ಚಿತ್ತನ ಪೂರ್ಯ ಕಾರ್ಯಗಳನ್ನ ಮಲ್ತಾನೆ ಇರು ಮಾತ್ರ ಇನ್ನು ವಿಭಾಗನೆ ಬೇತೆ ದೇವರಿಗೆ ಪೂಜೆದೊಟ್ಟಿಗೆ ಸಮಾಜಕ್ಕೆ ನ್ಯಾಯ ಕೊರ್ಪನ ಕೆಲಸ ಮಲ್ತಂದ.
ಗೌರವಾನ್ವಿತ ಸುರೇಶ್ ರಾಜ್ ಭಟ್ರು ನಮ್ಮೊಟ್ಟಿಗುಳ್ಳೇರೆ ಆಡ ಪಾತ್ರಕತೆ ಮಲ್ಪಗ ಸುರೇಶರೇ ಸಲ್ವೇನ ನಮಸ್ಕಾರ. ಭಾರಿ ಪೊರ್ಲುದ ಒಂಜಿ ಬನ ಐತೊಟ್ಟಿಗೆ ದೈವ ಸಾನ್ನಿಧ್ಯ ಮುಂತ ಚರಿತ್ರದ ಬಗ್ಗೆ ನಾನು ಒಂದು ಮುಲ್ಕಿ ಸೀಮೆದ ಹತ್ತೂರು ಮಗನೆ ಎಂಕನ ಊರು ಹಾಂ ಐಟ್ ಒಂದೇ ತಪ್ಪದಾರೆ ಕೆಮ್ರಾಲ್ ಒಂದು ಕೆಮ್ರಾಲ್ ಗ್ರಾಮ. ಹಾಂ ಕೆಮ್ರಾಲ್ ಗ್ರಾಮದಾಗ ಕೆಮ್ರಾಲ್ ಪಂಡ ಏನು ಮಾಡ ನೆಕ್ಕೆನೆ ಚೂರು ದುಂಬು ಪನ್ನಗ ನೆಕ್ಕೆ ದುಂಬು ಒಂಜಿ ಬಾರಿ ಮೇಲೆ ಒಂಜಿ ಮೈಲು ಉದ್ದಾಗಲ್ಲದ ಕೆರೆ ಅತ್ತ ನಮಗೆ ಹಾಲು ಪಂಡ ಐತ ಮುಟ್ಟ ಜಲತ ಮುಟ್ಟ ಐತನ ನದಿ ಆವಡು ಕೆದು ಆವಡು ಐತ ಮುಟ್ಟ ಐತನ ಒಂದು ಏನಪ್ಪ ಹೊಸ ಬೈತೆ ಹಾಲು ಪಂಡ ಅಂಚ ಈ ಊರಿಗೆ ಕೆಮ್ರಾಲಿಂದ ಅಂಚ ಬೈತೀನಿ ಪುದಾರ ಅವು ಮೂಲೆ ಇಂಚ ಅಂದ್ ಪಂಡ ದುಂಬು ಈ ಜಾಗಕ್ಕೆ ಮಾತ ಮೂಲ್ಯರ ಭೂಮಿಯಿಂದ ಪುದಾರ ಈ ಜಾಗಕ್ಕೆ ಮಾತ ಮೂಲ್ಯರ ನಾಕುಲೆ ಅವಿನ ಕಟ್ಟಾದೀನಿ ಕೆರೆ ಕಟ್ಟಾದೀನಿ ಎಂದು ಒಂಜಿ ಮುಲ್ತ ಒಂಜಿ ಒಂದು ನಂಬಿಕೆ ಆಯ್ದಾರ ಆ ಕೆರೆಗೆ ಮಲ್ದಿನ ಸಾಲಗೋಸ್ಕರ ಆಕ್ಲಿಗೆ ಜಾಗನ ಮಾತ ಏಲಂ ಪಾಡೋಡ ಅದು ಬತ್ತನ ಕೆರೆ ಕಟ್ಟಾರೆ ಆಯ್ನ ಸಾಲಗೋಸ್ಕರ ಜಾಗ ಮಾರ್ನ ಪರಿಸ್ಥಿತಿ ಬತ್ತನ ಪಂಡ ಒಂಜಿ ಮೇಲೆ ಉದ್ದಾಗಲ್ಲದು ಆತ ಮಲ್ಲ ಕೆರೆ ಅಂಚ ಜಾಗ ಏಲಂ ಪಾಡಿನ ಟೈಮಡು ಮಕ್ಕಳು ಅವಲಿತ್ತೇರು ಕುಬೇರು ಇತ್ತೇರು ಅಂಚ ಮಕ್ಳಿಗೆ ಸ್ವಪ್ನ ದರ್ಶನ ಅಂಡು ಸ್ವಪ್ನೋಡು ಗೊತ್ತಾಂಡು ದೇವಿ ಬತ್ತ ಪಂಡೇರು ಇಂಚಾವಣ ಆಕ್ಳಿಡೆ ಬತ್ತೇರು ಬತ್ತದು ಏಲಂಗಂತೂ ಜಾಗಕ್ಕೆ ತಂದು ಬರ್ತೀರಿ ಅಂದ್ರೆ ಒಂದೆತ್ತ ಮೂಲೆ ಎಂಚಂದು ಬಣ್ಣ ಬ್ರಹ್ಮೇರು ಬೊಕ್ಕ ನಾಗೆ ಬೊಕ್ಕ ಲೆಕ್ಕೇಶ್ವರಿ ಒಂದು ಮೂಜಿ ಒಟ್ಟಿಗಿತ್ತನ ಬಂಡ ಪ್ರಾಚೀನ ಆರಾಧನಾ ಕ್ಷೇತ್ರ ಅಂದೇ ಲೆಕ್ಕ ಆಯ್ತು ಅಂಚೆ ಒಂದು ಮೂಜಿರು ಉಂಟು ಬೊಕ್ಕ ಏನ ಬಂಡ ರಕ್ತೇಶ್ವರಿ ಇತ್ತಿ ಬೊಕ್ಕ ನನಗೆ ಮತ್ತು ಜಲಸಮೃದ್ಧ ಇದ್ದ ಜಾಗ ಒಂದು ಮಾತ ಫುಲ್ಲು ಸುತ್ತಮುತ್ತ ಮಾತ ಅವೇ ಜಾಗ ಅಂಚನೆ ಮುಲ್ತ ಒಂಚೂರು ಇತಿಹಾಸ ತೋನಾಗ ಹತ್ತೂರು ಮಾಗಣದ ಇತಿಹಾಸ ತೋನಾಗ ಮುಲ್ತಂಡದ ಮೂಲ್ಯರ ಭೂಮಿಗಳ ಕುಂಜಿರಾಯ ಸೇನೆಗಳ ಭಾರಿ ಸಂಬಂಧ ಉಂಟು ಅರಸು ಕುಂಜಿರಾಯಗಳ ಈ ಜಾಗಗಳ ಭಾರಿ ಸಂಬಂಧ ಉಂಟು ಅವಳು ದುಮ್ಮದಾಗ ಎಂಚತನ ಮಂಡ ಮುಲ್ತ ನೀರೇ ಪೋಡಡಿ ಅಂಚ ಮುಲ್ತ ನೀರೇ ಪೋದು ಅವಳು ಕೋಲ ಅವಡು ಅಡ್ಡೆ ಮಲ್ಪಾರೆ ಮಲ್ತಾರೆ ಮುಲ್ತ ನೀರೇ ಪೋಂದಿತ್ತು ಕಾಲಕ್ರಮೇಣ ಅವು ಉನ್ನಾಂಡು ಬೊಕ್ಕ ಮುಕ್ಕಳು ಏರು ಬತ್ತಿರತ್ತೆ ಅಲ್ತದ್ದು ಏರುತ್ತೆ ಮೇರಿತ್ತು ವೆಂಕಟ್ರಾವ್ ಒಂದು ಬತ್ತಿರತ್ತೆ ಆಕಳ ಮನೆತನ ಇಂಚಿನ ಬಂಡ ಶ್ರೀಚಕ್ರ ಆರಾಧನೆ ಮಾಡ್ತಾ ಇರ್ತೀರಿ ಅದ್ರ ಬೊಕ್ಕ ಮಂತ್ರವಾದಲ್ಲ ಆಯುರ್ವೇದಲ್ಲ ಆಕಳ ಪರಂಪರೆ ಅಂಚ ಆಕಳು ಬತ್ತದ ಆಕಳ ಅನುಷ್ಠಾನ ನೋಡಿದಾರ ಮಾತ ಅವನೇನು ಬೊಕ್ಕ ಹತ್ರ ದುಂಬಕೊಂಡು ಹೋಗಿರ ಆಕಳು ಮಾತ ಆಯುರ್ವೇದ ಬೊಕ್ಕ ಆಕಳ ಮುಕ್ಕಳಾತೆ ಮೂಲ್ಯರ್ನ ಆಕಳು ಮಾತ ಒಟ್ಟಿಗೆ ಸೇರೊಂದು ಬೊಕ್ಕ ಅಭಿವೃದ್ಧಿ ಅಂಡು ಮಾತ ಅಭಿವೃದ್ಧಿ ಆಗಿ ಬರ್ತದೆ ಅವಿತ್ತು ಭರತರಾವ್ನ ಕಾಲೋಡಂತೂ ಬೊಕ್ಕಲ ಜೀರ್ಣೋದ್ಧಾರ ಮಾತ ಆಂಡು ಬೊಕ್ಕ ಪನ್ಪೇರೈತೆ ಆಕಲ್ನ ಸದ್ದೆ ಆಕಲ್ನ ಸದ್ದೆ ಆಕಲು ಪನ್ನಿ ಆಪುಣೊಂದು ಪನ್ನಿ ಆಪುಣೊಂದು ಶ್ರದ್ಧೆಲ್ಲ ದೈವದ ಆಕಳ ಸದ್ದೆ ದೈವದ ಕಾರಣ ಕೊಡಲ ಬೇತೆ ಎಲ್ಲ ಬಿಡ್ಚಿ ಯಾನೆ ಇತ್ತ ಯಾನು ಅಂತೆ ವಿಜ್ಞಾನ ನಮ್ಮನೆ ಅಂಕ ಮುಂದೆ ಬಗ್ಗೆ ಆತು ನಂಬಿಕೆ ಅಜ್ಜಿ ಇತ್ತಿಜ್ಜಿ ಅಂಕ ದುಂಬು ಎನ್ನ ಅಮ್ಮಡ ಬಂಡೇರಿ ಮುಕ್ಕಳು ಬಂಡೇರಿ ಅಂಕ ಆಕ್ಸಿಡೆಂಟ್ ಆದಿತ್ತು ಇವತ್ತೇನು ಫ್ರ್ಯಾಕ್ಚರ್ ಅಂಕ ಕೊಂಬೈ ಬಿದ್ದು ಬತ್ತಿನ ಸೊಂಟ ಮುಟ್ಟಲ್ಲ ಆಸ್ಪತ್ರೆ ಡಾಕ್ಟರ್ನಾಗ ಬಂಡೇರಿ ಆಸೆ ಬಿಡ್ದಿತ್ತೇರು ಎಂಚು ನಡಪರ ಆಪು ಜಿಂಬಿಯಾಗ ನಾನು ಅಂದು ಆಡಲ್ಲ ಅಮ್ಮ ಬತ್ತಿರು ಅನ್ನ ಮಿಸೇಸ್ ಬತ್ತಲು ಮಾತ ಪಾಡಿಯೋದು 3 ತಿಂಗಳು ಇತ್ತು ಆಸ್ಪತ್ರೆ ಡಾಕ್ಟರ್ನಾಕಲು 1 ವರ್ಷ ಬಿಡು ಬಂತೀರಿ 3 ತಿಂಗಳು ಯಾನು ಲಕ್ಕದ ಅಂಚಿ ಪವರ ಸ್ಟಾರ್ಟ್ ಮಾಡ್ತಾರೆ ಆಯುರ್ದ ಬಗ್ಗೆ ಹೆಂಗೆ ನನ್ಲ ರಡ್ಡು ಸರ್ಜರಿ ಹೊಡ್ ಬಂತೀರಿ ನನ್ಲ ನೀರು ಪೂಗೆತ್ತಿ ಮಾತ್ರ ತೀಯರು ಬುರ್ಚಿ ಯಾವುದೆಲ್ಲ ಬುರ್ಚಿ ಆಪನ್ ಸಮಾಪನ ಮಂಡೇರು ಯಾನಿತ್ತು 90% ಸಮಾತೆ ಆಯುರ್ದ ಬಗ್ಗೆ ಕಿಂಚನೆ ಏನು ಗೊತ್ತ ನಂಬಿಕೆದ ಎದುರು ವಿಜ್ಞಾನ ಸೋಪು ನಾನು ಸರ್ತಿ ಅಂಚಾತನಿತ್ತು ಅಂಚ ನಾನು 10% ಅಲ್ಲ ಸತ್ಯ ಹೇಳಿರೇನ ಆರೋಗ್ಯ ಅಂಚ ಅಂಚ ಭಾರಿ ಪೊರ್ಲು ನಂಗೆ ಕ್ಷೇತ್ರದ ಬಗೆಟ್ ಬೊಕ್ಕ ಮುಲ್ತ ಚರಿತ್ರದ ಬಗೆಟ್ ತಿರುಪಾಯರು ಮಲ್ಲ ಕೃತಜ್ಞತೆ ಸರ್. ಈ ಕ್ಷೇತ್ರದ ಒಂಜಿ ಕಾರಣಿಕಗೂ ಒಂಜಿ ಉದಾಹರಣೆ ಡಾಕ್ಟರ್ ಆಶಾಲತಾ ನಮಗೆ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಇತ್ತೆ ಲೆಕ್ಚರರ್ ಆದಿಲ್ಲೇರು ಆ ಕುಂಬಾರನ ಸಾಂಸ್ಕೃತಿಕ ಹಿನ್ನೆಲೆದ ಬಗೆಟ್ ಸಂಶೋಧನೆ ಮಲ್ತದೆ ಆ ಬಗೆಟ್ ಥೀಸಿಸ್ ಬರೆದು ಡಾಕ್ಟ್ರೇಟ್ ಪಡೆತೆ ನಾನು ಆರು ಡಾಕ್ಟ್ರೇಟ್ ಪಡೆಯವಳಂದಂಡ ಐತ ಪಿರವಡು ಈ ಕ್ಷೇತ್ರದ ಅರ್ಚಕಿರು ದುಂಬುದಾರು ಕೊಡ್ತನಂಚಿತ್ತಿನ ವಿದ್ಯೆಡೆ ಪಿರ ಇತ್ತಿನಕ್ಲೆಗೆ 6 ಕೊರ್ನಂಚಿತ್ತಿನ ಮರ್ದು ಮೂಲಿಗೆದ
ಫಲ ಆ ಬಲೊಟಿನಿ ಡಾಕ್ಟ್ರೇಟ್ ಬಳತಿನ ಅಂಚಿತ್ತಿನ ಆಶಕ್ಕ ನಮ್ಮೊಟ್ಟಿಗೆಲ್ಲೇರಿ ಆಶಕ್ಕ ಈ ಕ್ಷೇತ್ರನೇ ಇರೆಗೆ ಪ್ರೇರಣೆ ಅನ್ ಈ ಕ್ಷೇತ್ರದ ಬಗ್ಗೆ ದಾದ ಯಾನ್ ಒಂದು ಕ್ಷೇತ್ರ ಎಂಕಲ ಕುಟುಂಬದ ಒಂದು ನಾಗಬನ ಪಂಡಪ್ಪ ಎಂಕುಲು ಎಲೆ ಇತ್ತೆ ಎಂಕಲ ಅಜ್ಜಿನಕ್ಲೊಂಟಿಗೆ ಬಂದಾಗ ಐತೆ ಮೂಲುಪ್ಪುನ ಇತ್ತಿನ ಬರತ್ರಾಯರ್ ಪಲ್ನೆಕಾನೆ ಪಿಜ್ಜರ್ ದಂಚನ ಅಂದು ಆಯ್ನ ಎಂಚಿನ ಹರಾಜ ಆತೇನೆ ಅಂಚೆನ ಅಜ್ಜಮ್ಮ ಪನೋದಿತ್ತೇರು ಒಂದು ಭೂಮಿ ಮೂಲ್ಯ ನಕ್ಲಿಗೆ ನಮ್ಗೆ ಸಂಬಂಧಿಸಿದಿನ ಹರಾಜ ಅನ್ನಾಗ 14 ತೊಟ್ಟಿಲ ಬಾಲೇನು ಪಿದೈ ಪಾರ್ದೇರಿಗೆ ಬ್ಯಾಂಕ್ ದಕ್ಕಲು ಅಪ್ಪಗ ಐಟ್ ಒಂಜೊಂಜಿ ಕವಲು ಬೇತೆ ಬೇತೆ ಆದು ಪೋಯಿನಿಗೆ ಅಂಚ ಬೇತೆ ಕವಲಾದು ಪೋದು ಬೇತೆ ಊರುಡು ಪೋದು ಅಕುಲು ಅಲ್ಪ ನೆಲೆ ನಿಲ್ತಿದ್ದೇರು ಎಂಕಲ್ನ ಅಜ್ಜಿನ ಕುಟುಂಬದಕುಲು ಮನೇಲಿ ಪನ್ಪಿನ ಊರುಡು ಪೋದು ನೆಲೆ ನಿಲ್ತಿದ್ದೇರು ಈ ಭೂತನ ಒಂತೊಂತೆ ಜನ ದುಂಬು ಮಸ್ತ್ ಭೂತ ಇತ್ತಂಡ ಇಟ್ಟು ಬೇತೆ ಕವರ್ದಕುಲು ಪಾಲ್ ಮಂತೊಂದೇರಿಗೆ ಈ ಮೂಜಿಕೋನು ಪನ್ ಅಂಚ ಮಳಲೀಡು ಎಂಕಲ್ನ ಕುಟುಂಬ ಎಂಕಲ್ನ ಒಂಜಿ ಕವರ್ ಕುಟುಂಬ ಮಳಲೀಡು ಉಂಡು ಅಲ್ಪಡ್ದು ಬೊಕ್ಕ ಎನ್ನ ಅಜ್ಜಿನ ತಲೆಮಾರು 4ನೇ ತಲೆಮಾರು ಎಂಕುಲ್ನ 500 ವರ್ಷದ ಇತಿಹಾಸ ಪನೋಲಿ ಪಂಡ ಯಾನಿತ್ತೆ 5ನೇ ತಲೆಮಾರು ಇತ್ತೆ ಎನ್ನ ಮಗೆವುಲಿ ಆಜಿನ ಐಕ್ ಬಾಲ್ಯ 7ನೇ ತಲೆಮಾರು ಮುಟ್ಟ ಆ ಇಲ್ಲಡು ಉಂಡು ಅಣ್ಣ ಎಂಕುಲ್ಕೆ ಏನೊಂದಿತ್ತೆ ನಮ್ಮ ಭೂತಾರಾಧನೆ ಬೇತೆ ಕ್ಷೇತ್ರಡುಂಡು ನಾಗಾರಾಧನೆ ದಾನೆ ತೋಕುರುಡೆಕೆ ಅಂದಾಗ ಇಂಚ ಅಜ್ಜಿ ಎಂಕಿಲೆಗೆ ಎಲ್ಲಿ ಅಪ್ಪನಾಗ ಪನೊಂದಿತ್ತೇರು ಅವು ನಮ್ಮ ಮೂಲ ಭೂಮಿ ಇಂದುವೇ ಇತ್ತೀನಿ ಮೂಲ್ಯರ್ನಕಲ ಬೀಡು ಪಂದು ಬೊಕ್ಕ ಬ್ಯಾಂಕ್ ಇಂಚ ನಮ್ಮ ದುಂಬುದಕ್ಕಲು ಒಂಚ ಬ್ಯಾಂಕ್ಗೆ ಸಾಲ ಪಾಡ್ದು ಪೋದು ಅಕುಲು ದೇಯ್ದೀನಿ ಅಣ್ಣ ಎಂಕ್ಲೆ ದಾದ ಪಂಡ ಮುಕ್ಕಲ್ನ ಏತು ಒಂಜಿ ಅವಿನಾವ ಭಾವ ಸಂಬಂಧ ಪಂಡ ಎಂಕುಲು ಮುಲ್ತುರ್ದು ಬೇತೆ ಪೋಂಡಲ ಮುಲ್ತ ಹಿರಿಯಕಲ್ನ ಏರ್ನ ಇತ್ತ 6 ದಿವಸ ಒಂದು ಬರ್ಪುನಕ್ಲು ಒಂಜೇ ಕುಟುಂಬಡ್ ಇತ್ತಿಲೆಕ್ಕನೆ ಎಂಕುಲು ದುಂಬು ಬಂದಾಗ ಖಾಲಿ ಒಂಜಿ ಬನ ಇಂಚ ದೈತನ ಅಡ್ಡುಟ್ಟು ಇತ್ತಂಡು ಐದೊಕ್ಕ ಕ್ಷೇತ್ರ ಮಸ್ತ್ ಜೀರ್ಣೋದ್ಧಾರ ಮೂಲು ಉಪ್ಪು ನಕ್ಲ ದುಂಬುದ ಅಜ್ಜರು ಎಂಕ್ಲೆಗೆ ಕಷಾಯ ಅಂತೆ ಅಪ್ಪಗ ಎನ್ನ ಅಜ್ಜಿ ಪನೊಂದಿತ್ತೇರು ಮೂಲು ಕಲ್ಪುನೆ ಇಜ್ಜಿ ಒಂತೆ ಮಸ್ತ್ ಪಿರ ಅಪ್ಪಗಾರ ಒಂಜಿ ಕಷಾಯ ಕೊಡ್ದು ಲೆತ್ತದು ಉಲಾಯಿ ಲೆತ್ತದು ಎಂಕ್ ನಾಗರ ಪಂಚಮಿ ದಾನಿ ಬನ್ನ ಕಷಾಯ ಕೊಡ್ದು ಮೂಲು ಬಾರಿ ಎಡ್ಡ ಕಲ್ಪು ಅಲ್ಲಿ ಪನೊಂದಿತ್ತೇರು ಅಂಡ ಅವು ಆತು ಕಲ್ತೊಂದಿತ್ತೀಜೆ ಅಂಡ ಏಪಲ ಬನ್ನಾಗ ನಮ್ಮ ಗೊಂಜಿ ನಂಬಿಕೆ ಇಡೆ ಬರ್ಪು ನಾವು ಕಷಾಯ ಕೊನ್ಪುನು ಪರ್ಪುನು ಬೊಕ್ಕವು ಕಾಕತಲ್ಯ ದಾದನ ಆಂಡ ವಿದ್ಯೆನು ಹೆಚ್ಚೆಚ್ಚನೆ ಕಲ್ತೊಂದೆ ಪೋಯ್ ಅವು ಏತು ಮುಟ್ಟ ಪಂಡ MA ಅಂಡ್ ಕೋನಜ್ ಯೂನಿವರ್ಸಿಟಿ ಐದಕ್ಕೆ MPhil ಮಂತೆ ಹಂಪಿಡು ಐದಕ್ಕೆ ಲಾಸ್ಟ್ PhD ಮನ್ಪುನಾಗಲ್ಲ ಎಂಕ್ ಬೇತೆ ಸಬ್ಜೆಕ್ಟ್ ಜೊತೆ ಗಂಡಿರು ನಮ್ಮ ಸಮುದಾಯದ ಕುಂಬಾರ ಸಮುದಾಯದ ಬಗ್ಗೆ ಅಧ್ಯಯನ ಆತಿಜಿ ಈ ರೈತ ಬಗ್ಗೆ ಮನ್ಪುಲೆ ಎಂದು ಪಂಡೇರ್ ಅಂಚ ಅಂಡ್ ರಿಸರ್ಚ್ ಮನ್ಪನಾಗ ಎಂಕೊಂಜಿ ಭಾರಿ ವಿಚಿತ್ರವಾಯಿನಿ ಪನ್ನಿನ ಪಂಡೇನ ಗೈಡ್ ಪನ್ನಿನ ಎಂಕಲ ಮೂಲ ಒಲ್ತು ಬತ್ತೀನಿ ಪಂಡ ಎಂಕ್ಲೇನ ಬ್ರಹ್ಮೆ ಸೃಷ್ಟಿ ಮಂತೀನಿ ಪಂದು ಒಂಜಿ ಕತೆ ನಮ್ಮ ನೆಟ್ ವಿವಾಹ ಪುರಾಣಡು ತಿಕ್ಕೊಂಡು ಈ ಶಿವಪಾರ್ವತಿಗೆ ಮದುವೆ ಆನಾಗ ಅಕ್ಲಿಗೆ ಕುಂಭ ಇತ್ತೀಜಿಗೆ ಅಪ್ಪಗ ದಾದ ಮನ್ಪನಿಕೇನಾಗ ಬ್ರಹ್ಮೆ ಪನ್ಪೇರಿಗೆ ಯಾನು ಒಂಜಿ ಆಂಜೋನು ಸೃಷ್ಟಿ ಮನ್ಪೆ ತನ್ನ ಬೆಗರಿನ ದರ್ತದ ಒಂಜಿ ಸೃಷ್ಟಿ ಮಂತೆ ಅಲ್ಪನೆ ಮಣ್ಣಿತ್ತೇನಿಗೆ ಯಾವೆ ಮಣ್ಣಿಡೆ ನೆಟ್ಟು ಕುಂಬಾಂಡಿಗೆ ಅದು ಶಿವಪಾರ್ವತಿಗೆ ಮದಿಮೆ ಐಬೋಕ ಮೇರಿಂದಾದ ಮನ್ಪುನು ಪನ್ನಾಗ ಪರಮೇಶ್ವರ್ ಪನ್ಪೇರಿಗೆ ಕೆನ್ನಾಗ ಬ್ರಹ್ಮೇರ್ ಪನ್ಪೇರಿಗೆ ಆಯ್ ಮದಿಮೆಗೆ ಸಾಕ್ಷಿಯಾಯೇ ಅಂಚದ ಭೂಮಿಗೆ ಪಾಡು ಕುಡೊಂಜಿ ಪೊನ್ನನೆ ಸೃಷ್ಟಿ ಮಂತಿದು ಕುಂಬಾರ ಬೊಕ ಕುಂಬಾರ ಗಿತ್ತಿನ ಸೃಷ್ಟಿ ಮಂತಿದು ಭೂಮಿಗೆ ಕೊರಿಯರ್ ಅಂದು ಪನ್ಪೇರು ಅಂಚ ಕತೆ ಅವು ಐಕ್ ದಾಖಲೆ ಎಲ್ಲ ತಿಕ್ಕೊಂಡೆಂಗೆ ಇವು ಹಾಪುರ ಜನಕ್ಕೆಲ್ಲ ಪನ್ಪುನೇನು ಕೇಂದ್ರ ಐಡ್ದು ಬೊಕ್ಕ ಆಂಡ್ ಬ್ರಹ್ಮೆ ಆಂಡ ಎಂಕ್ ಬೊಕ್ಕ ಏನೋ ಗೈಡ್ ಪಂಡೇರು ಮುಲ್ತಾನೆ ಫೋಟೋದೇ ಇದ್ದೀನಿ ಏನೋ ರಿಸರ್ಚ್ ತೀಸಿಸಿ ನಮ್ಮನೆ ಉಪ್ಪು ನಾಗ ಬ್ರಹ್ಮೇರು ದೈವಪುರ ಐತ ಪಕ್ಕಡ್ ನಾಗನ ಕೈತಲ್ಲಿ ಕ್ಷೇತ್ರಪಾಲೆ ಉಂಡು ಆಮೇಟ್ ಬ್ರಹ್ಮೆ ಉಲೆ ಆಮೇಟ್ ಬ್ರಹ್ಮದೇವ್ರನ್ನ ಗುಡಿ ಉಂಡು ಅವ್ರಿಗೆ ಭಾರಿ ಸಾಧ್ಯ ಉಂಡು ಇರ್ ಪಲ್ನೆಕಾನೆ ಆಲಡೆ ಕ್ಷೇತ್ರ ಅಂದು ಪಂಡೇರ ಗೈಡ್ ಓ ಎನಿಕಲ್ನೆಟ್ ಪೂರಲ್ ಉಪ್ಪುನ ನಾಗಬನ ಮಾತ್ರ ಉಪ್ಪುನು ಐತೊಟ್ಟಿಗೆ ಗೀತ ದೇವಿಯರು ಉಪ್ಪುನ ಬಹಳ ಒಂಜಿ ವಿಶೇಷವಾಯಿನ ಐತ ಬಗ್ಗೆ ಈ ಬರೇನ ಮಸ್ತ್ ಖುಷಿ ಆಂಡೆಂದೆಲ್ಲ ಅಂಚನೆ ಪಂಡೇರು ಐಡ್ದು ಬೊಕ್ಕ ಎಂಕಲಾಂಡ್ ಮುಂದು ಐಡ್ದು ಬೊಕ್ಕ ನಿಜವಾದ ಪನ್ನ ಇರ್ನಲ ಒಂಜಿ ಪ್ರೇರಣೆ ಅದು ಪೋಡು ಈ ಜೋಕ್ಲೆಗೆ ಏಪಲ ವಿಡಿಯೋ ಪೋಡು ನಮ್ಮ ಊರಿಡೀ ದೇವಸ್ಥಾನ ಕ್ಷೇತ್ರ ಕಾರ್ಯ ಪೋಪಿನತ್ರ ನಿನ್ನ ಕುಟುಂಬದ ದೈವಲ್ಲ ನಾಗಲ್ಲ ನಂಬು ನೈ ಕುದರ ಎನ್ನ ಮಗೇನೆ ಕಾರಣ BS ಅಗ್ರಿಕಲ್ಚರ್ ಬೇತೆ ಉರುಡು ಮಂತೆ ಐಡ್ದೊಕ್ಕದ ಅದೇನೋ ಒಂಜಿ ಬಿಸ್ನೆಸ್ ಮಂತ್ಪೋಡು ಎಂಕಲ್ಲ ಇತ್ತಿನನೆಂದು ಆಂಡ್ ಐಕ್ ಎಂಕುಲ್ ಪ್ರೇರಣೆ ಕೊರ್ಜ ಆಯ್ನೆ ಇಡೆಗ್ ಬತ್ತೆ ಆಯ್ನೆ ನಾಡೊಂದು ಬತ್ತೆ ಮೇರೆ ಭರತರಾಯರೆ ಮೂಲೆ ರಕ್ತೇಶ್ವರಡು ಅಂತದ್ದು ಆಯ್ತು ಎಲ್ಲಿ ಆನಪ್ಪಗೆ 23 ವರ್ಷ ದಾದಾನೆ ಅನ್ಕ ಸಂಕಲ್ಪ ಮಂತಿದೆ ಅಂದು ಒಂಜಿ 4 ಪೂದೆತ್ತದು ಕೊರಿಯರಿಗೆ ಆಗ ಪೂದೆತ್ತು ಪಂಡಿಯರಿಗೆ ಈ ಎಣ್ಣಿನ 4 ಪಟ್ಟು ಹಾಪುಂಡು ಪಂದು 4 ಸಂಕ್ರಾಂತಿ ಅನ್ನಾಗ ಆ ಎಣ್ಣಿದಿನ ಒಂಜೇನು 4 ಪಟ್ಟು ಹತ್ತಂಡು ಮೂಲು ಐದು ಬೊಕ್ಕ ಲಾಸ್ಟ್ ಗ್ಯಾನ್ ಮಲ್ಲಕ್ಕೆ ಎನ್ನ ರಡ್ನೆ ಮಗ ಕಲಂಚನೆ ಕಲ್ಪುನೆಟ್ಟು ಬಾರಿ ಪಿರ ಹೆಂಗೊಂದು ನೆನಪಿತ್ತುಂಡು ಎನ್ನೊಂದು ಅಜ್ಜರ ನನ್ನ ಮೂಲು ಕಷಾಯ ಕೊಡ್ತು ಅಂಚೆ ಅಂಕಲ್ ಒಂಜು ದಿನ ಎನ್ನ
ಪಂಡನಿ ಎನ್ನ ಬಾಲ್ಯ ಪೀರಿಯಡಿಗೆ ಬತ್ತಪ್ಪಕ್ಕ ಅಜ್ಜರಿದ್ದಾರೆ ಆಯ್ಗ ಒಂಜಿ ಆಯ್ಗಿಲ ಕಷಾಯ ಕೊಡ್ದು ಆಯ್ಗಿಲ ಒಂಜಿ ಶ್ಲೋಕನ ಒಂಜಿ ಬರೆದು ಕೊರಿರು ಅವೇ ಕಾಕಾಜಿ ಈತ್ ವರ್ಷ 25 ವರ್ಷ ಅಂಡೆಲ್ಲ ಕಾಪಾಡೊಂದು ಬೈದೆ ಅವೇ ಶ್ಲೋಕನ ಆ ಬಾಲ್ಯ ಪಂತಿನ ಆಯ್ಲ ಇನ್ನು ಎಡ್ಡೆ ಕಲ್ತಿದ್ದು ಎಡ್ಡೆ ಒಂಜಿ ಪೊಸಿಷನ್ಗೆ ಬೈದೆ ಅಂಚದು ಇಂಕ ಒಂಜಿ ಈ ನೆಲದ ಬಗ್ಗೆ ಒಂಜಿ ಭಾರಿ ಒಂಜಿ ನಂಬಿಕೆ ಈರ್ ಪನಿ ಲೆಕ್ಕನೆ ತುಳುನಾಡಿದ ಯುವ ಜನಾಂಗಲ ಏರೆಲ್ಲ ನಂಬೋಡುಜಿ ನಮ್ಮ ಇಂಚಿ ನಮ್ಮ ನಂಬಿನ ಕುಟುಂಬದ ದೈವಲ ನಾಗಲ ಒಂದು ಖಂಡಿತ ನಮ್ಮನ್ನು ಕೈ ಬುಡ್ ಪೂಜೆ ಬಂದ್ಪಿನಕ್ಕೆ ಯಾನೇ ಸಾಕ್ಷಿ. ಕುಲಾಲ ಸಮುದಾಯದ ಮೂಲ ಮನೆತನ ಅಂಚಿತ್ತಿನ ಈ ಕ್ಷೇತ್ರದ ದೈವಳ್ನ ಬೊಕ್ಕ ದೇವೆರ್ನ ಸೇವೆಗೆ ಅಕಲೊಂದು ಎಲ್ಲಿಯ ಸಮಿತಿ ಮಲ್ತದು ನಿರಂತರವಾದ ಸತ್ಯೊಳ್ಳ ಸೇವೆ ನಡಪಡೋದಂಡ ಅಕುಲು ನೆಕ್ ಕೊಡುಗೆ ಮಲ್ಲ ಕೊರ್ಪೇರು. ಆ ಸಮಿತಿದ ಅಧ್ಯಕ್ಷರು ನಮ್ಮೊಟ್ಟಿಗುಳ್ಳೇರು ಆರಡ ನಮ್ಮಂತೆ ಪಾತ್ರ ಕತೆ ಮಾಡ್ತಾರೆ ಮಾಧವ ಬಂಗೇರಿ ಸುಲ್ಮೇಲೆ ದಯಕೆಂಡ ಈರ್ನ ವಂಶವಾಹಿನಿಡು ಸತ್ಯೊಳ್ಳ ಆರಾಧನೆ ಈ ಕ್ಷೇತ್ರದ ಬಗ್ಗೆ ಆದ್ರೆ ಸುರೂಟ್ ಎಂಕುಲು ಬಂದಾಗ ಬಂದಾಗ ಬಾರಿ ಅಜೀರ್ಣದ ಐತಿದ್ರು ಸುರೂಟ್ ಬಂದಾಗ ಒಂದೊಂದೇ ಗೊತ್ತೇನೆ ಒಂದೊಂದು ಕಿತ್ತೆ ಪಂಡಂಗೆಲ್ಲ ಹಿರಿಯನಕುಲು ಬಂದಾಗ ಎಂಕುಲು ಮೂಲತ ಬಾಬ್ರೆಯರು ಇಂಚಿನ ಎಂಕಲ ಕುಟುಂಬದ ಕುಲಿನ ಪಂಡದ ಕೈ ಮುಗಿದು ಪೋಯರಿಗೆ ಹೋದ ಕುಟುಂಬಕ್ಕೆ ಬತ್ತಿಜೇರಿಗೆ ಬರದ ನೆಟ್ ಹತ್ರ ಅವ್ರನ್ನ ಬಾಬ್ರೆಯರ್ನ ಬೊಡಿದಿ ಬಕ್ಕ ಅವ್ರನ್ನ ಗಾಡಿ ಬರೆದು ಬೋರಿ ಮತ್ತು ಸಾಯ್ತನಿಗೆ ಶುರು ಸ್ಟಾರ್ಟೆಡ್ ಅಂಚೆ ಅದು ಬಕ್ಕ ಆರು ಬಕ್ಕ ಎಂಕಲೆ ನೆಕ್ಸ್ಟ್ ಕೂಡ ಬಗ್ಗೆ ಎಂಕಲ್ಲ ಕುಟುಂಬದಲ್ಲಿ ಕಷ್ಟ ಬಂದಾಗ ಗಿಡ ಬಂದಾಗ ಅಕುಲು ಬರೀ ಗಿಡತೇರಿಗೆ ಎಂಕಲೆ ಅಂಚೆದ ಪುನಃ ಒಂದು ಏತ ವರ್ಷ ಮುನ್ನ ಎಂಕಲಿಗೆ ಪೂಜೆ ನಿಜ್ಜಾಂಡ್ ಈ ಕುಟುಂಬ ಮುಜ್ಜಾಂಡ್ ಬೊಕ್ಕ ಏತ ವರ್ಷದ ಬೊಕ್ಕ ಎಂಕಲ್ಲ ಮೇರು ಅವ್ರ ನಂಬೇರು ಭೋಜರ ಏರ್ಪಣದು ಅವ್ರು ಮೈಸೂರು ತಿನ್ನೋರು ಬಂದಾಗ ಎಂಕಲ್ ತಿದೇ ಮೇರೆ ಬಾರ್ಡ ಪಾತಿರ್ದು ಎಂಕಲ್ ಈ ಮುಲಸ್ಥಾನದ ಪೂಜೆಯಲ್ಲಿ ತಿಕ್ಕುಲೆಕ್ಕ ಎಂಕಲ್ ಮಲ್ಪೋಡು ಬಂದು ಆರು ಬಕ್ಕ ಅವ್ರನ್ನ ಅಪ್ಪೇರ ಬಾಬ್ರೇಡ ಪಾತಿರ್ದು ಎಂಕಲ್ ಈ ಅವಕಾಶ ಕೊಡ್ತೀನಿ ಆರು ಅಂಚೆ ಪುನಃ ಬಕ್ಕ ಎಂಕುಲು ಒಂದು ಬಾರಿ ಬಂಗೋಡಿತು ಬಣ್ಣ ಅದಾಗ ಎಂಕುಲು ಇಡೀ ನಾಗರಾಜ ಬಂದಾಗ ಪ್ರತಿ ಎಂಕಲ ಸಂಸಾರಕ್ಕೆ ಬಂದಾಗ ಬುಲ್ಪುನೆ ಬಣ್ಣ ಕಷ್ಟ ಮಾತಾಡಲ್ಲ ಕಷ್ಟ ಈಗ ತೂನಗನೆ ಎಂಕಲ್ ಬೇಜಾರು ಮತ್ತೆ ಬತ್ತದ ಮಾತ್ರ ಬಿಲ್ಪುನೆ ಬುಕ್ಕ ದಾದನ ಎಂಕಲ್ ದಾದನ ದೇವರ ಪ್ರೇರಣೆ ಕೊಟ್ಟು ಬಣ್ಣ 2 ಸತಿ 5 ಎಂಕಲ್ ರೂಪಾಯಿ ಜೀವನದರ ಮಲ್ಪೊಡೆ ಬಣ್ಣದು ಎಂಕಲ್ ತಿದ ಮೇಲೆ ಎಂಕಲ್ ಬಾರಿ ಹೆಲ್ಪ್ ಅಂದಿರು ಬಣ್ಣ ಅವರು ಈ ಜಾಗ ಜೀವನದರ ಹೊಟ್ಟು ಬಂದ ಅರಂಜಿ ಬತ್ತಿನ ಕಳ್ಳ ಒಂದು 50 ರೂಪಾಯಿಗೆ ತಂದು ದುಡ್ಡು ಮಾಡ್ತದೆ ಎಂಕಲ್ 50,000 ಪಂಡು ಮಲ್ದೇರು ನಾನು ಕೂಕರದ ಮೇರೆ ಎಂಕಲ್ ಅಮ್ಮೇರ ಚಿಕ್ಕಮ್ಮನ ಕಣ್ಣು ಅವ್ರು ಬಂಡ ಬೆತ್ತಕ್ಕೆ ಉನ್ನಲ್ಲ ಈ ಒಂದು ಜಾಗದ ನಿಂತು ಬಾರಿ ಭಕ್ತಿಯರಿಗೆ ಒಂದು ಜಾಗ ಜೀವನದವ್ರು ಹೊಟ್ಟು ಬಂದು ಅವ್ರು ಮಾತೆಲ್ಲ ಕಾವು ಬತ್ತಿನ ಕಳ್ಳ 50 ರೂಪಾಯಿಗೆ ತಂದು ಎಂಕಲ್ ಪೂರ್ವದೊಂದು ಜೀವನ ಜಪ್ಪನಾಗ 50,000 ಖಾಲಿ ಪಂಡಿತನು ನೆಕ್ಕ 2 ಲಕ್ಷ ಆದಾಗ ಆ ಟೈಮ್ 2 ಲಕ್ಷ ಮಟ್ಟ ಆತನೇಕೆ ಅನೇಕ ದಾಲಿ ಅಮೌಂಟ್ ಇಜ್ಜಾಂಡು ಅವ್ರ ಬಕ್ಕ ದಾದನ ದೇವರಂಗಲ್ ಪಣ್ಣ ಜೀವನದರ ಪ್ರಶ್ನೆ ಪಡ್ದು ಮೂಲಕ ಪ್ರಶ್ನೆ ಪುರ ಪಾಡ್ದು ಜೀವನದರ ಜತ್ತದ ಎಂಕಲಿಗೆ 20 ದಿನ 42 ದಿನ ಸಂಕೋಚ ಮಲ್ತ 40 ದಿನ 20 ದಿನ ಕಾಂಟ್ರಾಕ್ಟ್ ಕೈತಲೇ ಬೈಜೇರು ಈತ ಜಾಗ 27 ದಿನ ತಲೆ ಪೂರ ಒಂದು ಗುಡಿ ಮಾಡಿ ಸ್ಲ್ಯಾಪ್ ಆದು ಒಂದು ದೇವರ ಮಹಿಮೇಡ ಆತೀನಿ ಪಂಡ ಎಂಕುಲು ಮಲ್ದಿನತ್ತು ದೇವರ ಎಂಕಲ್ ಎದುರು ಕಡಪಡ್ದೇರು ದೇವರ ಪೂರ ಕಾರಣಕ್ಕೆ ದೇವರೇ ಈ ಜಾಗ ಸತ್ಯಲೇ ಈ ಜನ ಏನಕ್ಕೆ ಈ ಲೆವೆಲ್ ಬರೋಡಂಡನತೆ ಎಂಕುಲು ಮನುಷ್ಯನ ಸಾಧ್ಯ 22 ಮಂದಿ ಏರಿಯಾದೆಲ್ಲ ಸಾಧ್ಯನೇ ಈತ್ ಮಲ್ಲ ಗುಡಿ ಸ್ಲ್ಯಾಪ್ ಆದ ಅವು ಪೂರ ಕಲ್ಲದೇನೆ ಇದು ನೆಲಟಿದ್ದೇನೆ ಆ ಲೆವೆಲ್ ಇರ್ತೇನೆ ಈ ಫೌಂಡೇಶನ್ ಇರೋದು 22 ದಿನತಲ್ಲ 27 ದಿನದಲ್ಲಿ ಬುಡ್ದು ಕೊಡ್ತಾರೆ ಕಾಂಟ್ರಾಕ್ಟ್ ಎಂಗಲ್ಲಿ ರಾತ್ರಿ ಬೇಗ ಮೂಲ ಬೆಲೆ ಬಲ್ಲ ಮಾತ್ರ ಮುಂಜೆ ಕುಟುಂಬದಲ್ಲಿ ಮತ್ತೆ ಹೆಚ್ಚಿನ ಸೇರ್ತಾರೆ ಅಂಡ ದೇವರ ಮೈಮೇಡು ಉನ್ನತೆ ಒಂದು ಮೈಮೇಡು 27 ದಿನತಲ್ಲ ಆ ದಿನಕ್ಕೆ ಎಂಗಲಿಗೆ ವಕೀಲ್ ಮಲ್ಪಂಚಿನ ದೇವರ ಪ್ರತಿಷ್ಠೆ ಮಲ್ಪಂಚಿನ ಮಾತ್ರ ಭಾಗ್ಯ ಕೊಡ್ತಾರೆ ಅಲ್ತ ಬಗ್ಗೆ ಒಂದು ಜೀವನದ ಬಗ್ಗೆ ಎಂಗಲ್ಲ ಸಂಸಾರ ಹೆಚ್ಚಿನ 90% ಅಲ್ತ ಬಗ್ಗೆ ಏರ್ ಬತ್ತಲ್ಲ ಮೂಲ ಕಷ್ಟ ಎಂಕ ಬಿಲ್ಪುಣ ಬಂದಿಚ್ಚಿ ಎಂಕಲ್ಲ ಅವನ ಸಮಾಧಾನ ಇತ್ತೆನಿಕಲ್ನ ಏತ್ ಕವರ್ ಇಡಿ ಬರ್ತೆ ಮೆಟ್ಟು ಎಂಕಲ್ ಐನು ಆಜಿ ಕವರದನ್ನು ಎಂಕಲ್ ಪಂಡ ಕವರ್ ಎಲ್ಲಿ ಪಂಡ ದೂರ ಉಳ್ಳೇರಿಗೆ ಎತ್ತೆ ನಲ್ಲ ಬೈಜೇರು ಅಂಡ್ ಇತ್ತೆ ಅಂತ ಎಂಕುಲಂತೆ ಜಾಸ್ತಿ ಅಂತ ಪಾಡ್ದು ಬರ್ತದೆ ಎಂಕಲಂಜಿ ನಾಗರಾಜ ಬಣ್ಣ ఆయన పలయం ఇస్తారు భారీ హెల్ప్ అల్తిస్తారు పన్న ಒಂದು ಲಾಸ್ಟ್ ಒಂದು ಕಾಸು ಒಂದು ಬಾರಿ ಬಂಗ ಹಾಕ್ಕೊಂಡು ಯಾಕಂದ್ರೆ ಇದು ದಾಲ ಬಂಗ ನಿಕ್ಕಲು ದಾಲ್ ಮಲ್ಪಚ್ಚಿ ಕಾಸು ಏತಲ್ಲ ವರದ ಮಟ್ಟ ನಿಕ್ಕಲು ಇಂಜಿನ್ ಆವಡು ಅವು ಕೆಲಸ ನಿಕ್ಕಲು ಮಲ್ಪಲೆ ನಿಕ್ಕಲಿಗೆ ನಾನು ಹೆಲ್ಪ್ ಮಲ್ಪೆ ದೈವ ದಿನ ಅದು ಪೋಯರು ಬಾರಿ ಎಂಕಲ್ ದುಂಜೆ ಹೆಲ್ಪ್ ಮಲ್ದಿರು ಈ ಮುಗಮೂರ್ತಿ ಪೂರ ಆಯ್ಲ ಕಡೆ ಮಲ್ದಿನ ಬಾರಿ ಜನ ಎಂಕಲ್ ಮೂಲ ನಿತ್ಯ ಮನಸ್ಸದ ಅನ್ನದಾನ ಮತ್ತು ಆಯ್ಲ ಕೂಡ ಎತ್ತನ್ನು ಇತ್ತ ಮೂಲ್ಯರ ಬೈಲದ ಮೂಲದಕಲ್ ನಿಖಲ್ನ ದಾಲ ಮೂಲು ಇಲ್ಲು ನನಂಜಿದಾಲ ಎಂಕಲ ದಾಲಂಜಿ ಪಂಡ ಇತ್ತಿನ ಇಲ್ಲ ಅವೇ ಎಂಕಲ್ ಪಂಡ ದಾದನ ದುಮ್ಮದಕಲ್ ಲಾನ್ ಮಲ್ಪಣಗ ಎಂಕಲ ಇಲ್ಲು ಪಂಡ ಅಮ್ಮಿನ ಪಿದೆ ಪಣ್ಣಗ ಊರ ಒಂಜಿ ನೆತ್ತಕಲು ಒಂಜಿ ಪಂಡ ಮುಲ್ತ ದೀವ ಮಣ್ಣೆ ದೇವರೇನು ಪೂರ 19
ಮಣದೇವತೆ ಅಲ್ಪ ಎಂಕಲ್ ನಮ್ಮದ ಅಂಚೆ ಒಂದು ಜಾಗದ ದೈವಗಳು ಮಾತ್ರ ಮೂಲ ಒಂದು ಜಾಗದ ದೈವ ಅಂಚೆ ಜಾಗದ ಮಾತ್ರ ಏರು ಉಳ್ಳೇ ರಕ್ಲ ಪಂಡ ಅಂಚ ಇಂಚ ಎಂಕುಲ ಮಲ್ತೊಂದುಲ್ಲ ಪಂಡಂತ ಆರಾಧನೆಗೆ ಮತ್ತೆ ಮಲ್ತೊಂದುಲ್ಲ ಎಂಕಲ್ ಸಾಕಾರ ಮಲ್ತೊಂದುಲ್ಲ ನನ್ನ ಎಂಕಲ್ ದೇವರ ಕಂದಿನ ಬಟ್ರ ದಿಕ್ಕದೇರು ಸತ್ಯ 5 ಮಿತ್ತ ಎಂಕಲ್ ಪಂಡ್ರೆ ಹೆಜ್ಜೆ ಪಂಡ 6 ಈತ ಬೆಳಗರ ಕಾರಣ 6 ಏನ್ ಬಂತು ದೇವದರ್ನ ಎದುರು ಪಂಚಶಕ ಈ ಜಾಗದ ಈತ ನೀಟ ಉಟ್ಪಡನ್ನ ಕಾರಣ ಏನಾರು ಎಂಕಲ್ ದುಂಜ ಪಂಡ ಮಾತು ಏರ್ಲಿಜ್ಜೆ ಅಂಡ 6 ಎಂಕಲಿಗೆ ಮಂಡೆ ಕೆಲಸ ಮಾಡೋದಕ್ಕೆ ಒಂದು ಏರ್ಲಿಜ್ಜೆ ಅಂಡು 6 ಎಂಕಲಿ ದೆರ್ತು ಬರ್ತದ ಕೆಲಸ ಮಾಡ್ತದ ಕೊಡ್ತೈತೆ. ಅದ್ಭುತವಾಗಿ ನಂಚಿತ್ತನ ಸಾನ್ನಿಧ್ಯೋಗ ನಮ್ಮ ಬೈದ ಭಾರಿ ಕಾರಣಿಕದ ಬೇರ್ಮೇರೆ ಒಂಜಿ ಮಂಡಲ ಕಾಲ ನಂದಾದೀಪ ಅರ್ಲಾದ ಪ್ರಾರ್ಥನೆ ಮಲ್ತಂಡ ಅಕಲ್ನ ಇಷ್ಟ ಅರ್ಥನು ಏತು ದೇವರು ಕೋಡಿಯತ್ತದರ್ಕೆಂಡ 3 ವರ್ಷ ನಿರಂತರವಾದ ನಂದಾದೀಪ ಅರ್ಲವು ನಂಚಿತ್ತನ ಪರಕೆ ಈ ಕ್ಷೇತ್ರಡುಂಡು ಅಪ್ಪೆ ರಕ್ತೇಶ್ವರಿನ ಸಾನ್ನಿಧ್ಯ ಉಂಡು ಒಂಜಿ ಚೆಂಡು ಮಲ್ಲಿಗೆಲ ಒಂಜಿ ಕೆಂಪು ಗುಲಾಬಿಲ ಕೊರದು ಪ್ರಾರ್ಥನೆ ಮಲ್ತಂದಂಡ ಸಕಲ ಆ ವಿದ್ಯೆಗೆ ಬೋಡಾಪಿನ ಬಲಾದಿಪು ಮಾತ ರೀತಿದ ಅನುಗ್ರಹನ ಅಪ್ಪೆ ಕೊಡ್ತಿನ ನಿದರ್ಶನ ಇನಿಕ್ಕಲ ಮೂಲ ನಡಪುಂಡು ಕ್ಷೇತ್ರಪಾಲನ ಸಾನ್ನಿಧ್ಯ ನಂದಿಗೋಣನ ಸಾನ್ನಿಧ್ಯ ತೊಟ್ಟಿಗೆ ಮಮಲ್ಲ ಕಾರಣಿಕೊಡ ಮೆರೆಪುನಂಚಿತ್ರ ನಾಗದೇವರನ ಸಾನ್ನಿಧ್ಯ ನಂಗೆ ಪಂಚ ಸಾನ್ನಿಧ್ಯ ನಂಗೆ ತೋಜುಂಡು ಒಂಜಿ ನಾಗದೇವರನ ಆಲಡೆದ ಸಾನ್ನಿಧ್ಯ ನಮ್ಮ ತೋಜುಂಡು ಎಂಚ ಆಲಡೆ ಇಪ್ಪೊಡ ಅಂಚನೆ ಪೊಯ್ಯನೆ ಇತ್ತದೆ ಒವೇ ಕಾರಣಗೂ ಐತ ಉಳೈ ಕಾಂಕ್ರೀಟೀಕರಣ ನಡಪಂದೆ ಪ್ರಾಕೃತಿಕವಾದ ಒರಿಪವನಂಚಿತ್ತನ ಐತ ಸುತ್ತು ಬತ್ತಂದಂಡ ಇತ್ತೆ ನಾಗ ಸಂಚಾರ ಇಪ್ಪುನಂಚಿತ್ತಿನ ಪುಂಚದ ನಡೆ ನಂಗೆ ತುಯರ ತೆಕ್ಕೊಂಡು ಐದು ಇಂಚಿ ನಮ್ಮ ತುಯ್ಯಂದಂಡ ಬಾರಿ ವಿಶೇಷವಾದ ಮೆರೆಪುನಂಚಿತ್ತಿನ ಕಾಂತಿರ್ಜುಮಾದಿ ಬಂಟನ ಸಾನ್ನಿಧ್ಯ ಜಾಗೆದ ಪಂಜುರಿನ ಸಾನ್ನಿಧ್ಯ ಅಣ್ಣಪ್ಪ ಪಂಜುರಿನ ಸಾನ್ನಿಧ್ಯ ಮೂಲ ಮೈಸಂದಾಯನ ಸಾನ್ನಿಧ್ಯ ಪರಿವಾರ ಶಕ್ತಿಲಿನ ಸಾನ್ನಿಧ್ಯ ಬಾರಿ ಕಾರ್ಣಿಕಡು ಮರೆಪುನ ಅಪಂಡ ಈ ದೈವಲು ಪುರ ಏರ್ನಂದಿಕೆಂಡ ಒಂಜಿ ಕಾಲುಡು ಮೂಲ್ಯರ ಬೈಲದ ಆ ದೈವಳು ಈ ಜಾಗೆದ ದೈವಳು ಅರಸು ಕುഞ്ഞിರಾಯರ ನಡೆಟ್ಟು ಆವರ್ತಕವಾಗಿನಂಚಿತ್ತನ ಕುഞ്ഞിರಾಯರ ನೈವೇದ್ಯವು ಮುಲ್ತುರ್ದು ಮೂಲ್ಯರ ಬೈಲದ ಕೆರೆತ ನೀರು ಪೋದು ಅವಲ ಆವಡುತ್ತಂಡು ಮಕ್ಕಳು ಚಾಕಿರಿ ಮಲ್ಪೊಡುತ್ತಂಡು ಅಂಚಿತ್ತಿನ ಸಾನ್ನಿಧ್ಯ ಆ ಸಾನ್ನಿಧ್ಯದ ಪೊಲಬಲಿನ ತುಯ್ಯ ಮಮಲ್ಲ ಕಾರಣಿಕದ ರಾಯರ ಚಾವಡಿಯಿಂದ ಪಂಡ ತಪ್ಪ ಬಂದು ಮರ್ದ ಮೂಲಿಗೆಗೂ ಒಂಜಿ ಆಧಿಕ್ಯನ ಪಡೆಯನಂಚಿತ್ತಿನ ಆತ ಮಾತ್ರ ತಂದೆ ಮಂತ್ರವಾದಡು ಎತೋ ಜನಕಲ್ನ ಸಿಖ್ ಸಂಕಟನ ಗಿಡಪನ ತೊಟ್ಟಿಗೆ ಅನುಗ್ರಹನ ಕೊಡ್ತನಂಚಿತ್ತಿನ ಜಿಲ್ಲೆಡೆ ಪ್ರಖ್ಯಾತಿ ಪಡೆಯನಂಚಿತ್ತ ನಡೆ ಮೈಸೂರು ಅರಮನೆಡೆ ಮರ್ದು ಕೊರ್ಪನಂಚಿತ್ತಿನ ಒಂಜಿ ಮಲ್ಲ ಮಹಾಭಾಗ್ಯ ಇತ್ತಿನಂಚಿತ್ತನ ವ್ಯಕ್ತಿ ಇತ್ತಿನಂಚಿತ್ತನ ನಡೆ ಅಂಚಿತ್ತಿನ ಕುಸ್ತಿಪಟು ಇತ್ತಿನಂಚಿತ್ತನ ಜಾಗೆ ಬಾರಿ ಮಾತ ವಿಶೇಷತೆಯಲ್ಲಿ ಇತ್ತಿನಂಚಿತ್ತನ ಕ್ಷೇತ್ರದ ಧರ್ಮದೈವಳ್ನ ಅನುಗ್ರಹದ ಪೊಲಬಲಿನ ಪುರ ನಮ್ಮ ತೆರಿಯ ಈ ಕ್ಷೇತ್ರದ ಸರ್ವ ಶಕ್ತಿನ ಅನುಗ್ರಹ ನಂಗೆ ಮಾತೆರೆಗಲಿ ಇಪ್ಪಡು ಒಂಜಿ ಗಳಿಗೆ ಅಂಡ್ಲ ಈ ಕ್ಷೇತ್ರಗೂ ನಮ್ಮ ಬರಡು ಕ್ಷೇತ್ರದ ಸತ್ಯುಳ್ಳ ನಮ್ಮ ಇಷ್ಟಾರ್ಥನ ಪ್ರಾರ್ಥನೆ ಮಲ್ಪಡು ಅಕುಲು ನಂಗೆ ಅನುಗ್ರಹ ಕೊರಡು ನಿರಂತರವಾದ ಆ ದೈವ ದೇವರಿಗೆ ತುಪ್ಪದ ತುಡರದೊಟ್ಟಿಗೆ ಆ ದೇವರನ ಅನುಗ್ರಹ ನಟ್ಟು ನಂಚಿತ್ತಿನ ರಾಯರ ವಂಶದ ಕೈಟ್ ಪೂಪೂಜನ ದೆತ್ತೊನ್ನಂಚಿತ್ತಿನ ಸತ್ಯುಳ್ಳ ಅನುಗ್ರಹ ನಂಗೆ ಮಾತೆರೆಗಲಿ ಇಪ್ಪಡು ಪಣದ ಪಂಡೊಂದು ಇನಿತ ಈ ದೈವ ನಡೆ ಕಾರ್ಯಕ್ರಮಗೂ ಮುಗಿತಲದ ಚುಕ್ಕಿದೀವಿ ಒಂದಲ್ಲೇ ಮಾತೆರೆಗಲೇ ಸಲ್ಲ. ದೈವದ ನಡೆ ಈ ಲೇಸದ ಪ್ರಾಯೋಜಕರು ಸೈಕಲ್ ಪ್ಯೂರ್ ಅಗರಬತ್ತಿ, ಸಂತೋಷ್ ರೈಸ್ ಮಿಲ್ಸ್ ಪ್ರೈವೇಟ್ ಲಿಮಿಟೆಡ್ ದಾವಣಗೆರೆ, ಆಭರಣ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು.